ಈ ಇಂಚಿನ ಪುರ ಮಲ್ಪೊಳ್ಚಿ ಮಾರ ಇಲ್ಲಡೆ ಬಲ ಕುಳ್ದು ಪಾತೆ ಮಲ್ಪಗಾಕಂಡ ಬಂಡೆ ಬೈಕ್ ಮುಮ್ಮೆನ ಕತ್ತು ನಡತ್ತು ಹೋದಾದಿತ್ತು ಬಾಯಿ ಬುಕ್ಕದಾಯ್ತು ಅದಾತುಂಡು ಎಂಕ್ಲೆಗೆ ಏರ್ಲೇಕಿರಿ ಈಚೆ ಬಂಗಾರು ಇಲ್ಲು ಕಟ್ಟಿದ ಜೋಕ್ಲೆಗೆ ಎಡ್ಡ ಸಾದಿ ಕೊಡಕ್ಕಂದು ಪುಟ್ಟಿನೆಡ್ದಿಂಚಿ ಬಂಗ ಮತ್ತೆ ಮಲ್ತು ಅಪ್ಪ ಮರಗಳತ್ತು ಎಂಕಲ್ನ ಅಪ್ಪ ಮರಗಳತ್ತು ಪಣಾಯನ ಮೊಬೈಲ್ ತುಳ ಪೂರ ಗೊತ್ತಾಪನು 7 ವರ್ಷ ಮಲ್ತು ಇಂತೆ ಮೆಸೇಜ್ ಗಿಸೇಜ್ ವಾಟ್ಸಪ್ ಪೂರ ಈ ತಿಕ್ಕು ಐಟಿ ಮೊಬೈಲ್ ಡಿಪ್ಪು ಅವತ್ತು ಮೊಬೈಲ್ ಎಂಕಲ್ ಡೆಜ್ಜಿ ಪೊಲೀಸಗಳು ಅವು ಇಂಚೆಲ್ಲ ಮಲ್ತು ಇಂತೆ ಪಂಡಿತ ಪಾತಿರ್ಪಲೆ ಎಂಕ ಪಲ್ಲೆ ಇತ್ತೆ ಬಿಟ್ಟು ಮದ್ದೆ ಒಟ್ಟು ಬುಕ್ಕ ಮಲ್ಪಲೆ ಪಾತಿರ್ಪಾಡ ಪಲ್ಲೆ ಆಡ ಉಂಟು ಹಿರೇಪ ಬತ್ತ ಅಂದ್ರೆ ಇಂಕ್ಲೆಲ್ಲ ಗೊತ್ತಿದ್ದು ಮುರಾಣಿ ಅಲ್ತಿತ್ತೆ ಇಂಚೆ ಆಡತ್ತ 5 ಅಡಿನಗು ದುಂಬು ಬತ್ತೇನಾ ಮುಜಿನಗು ದುಂಬು ಬತ್ತೇನೆ ಗೊತ್ತು ಇಲ್ಲಡೆ ಬೈಜ್ಜಿ ಇದು ಇಲ್ಲಡೆ ಬತ್ತಿಜ್ಜಿ ಬಾಯ್ ಫೋನ್ ಮಲ್ಪನೇ ಗೊತ್ತು ಇಂಕ್ಲೆ ವಿಷಯ ಏಳ್ನ ನೆನ್ನೆ ಆಯ್ತು ಡ್ಯಾಂಡಿ ಏಳ್ನ ಸೈಯರ್ನ ಏಳ್ನ ಸೈಪ್ ನಾಲ್ಲ ಸೈಪುಣ್ಣ ವಂಡಿ ಬೊಟ್ಟಿ ಎಂಕಲ ಜೀವನದ ವಂಡಿ ಬುಕ್ಕ ಮಾಡದಾನಿ ಬಲ್ಪು ಹೋಗೋನು ಮಲ್ತಿ ಕೂಡ ಏಳಂಡಿ ಇಂಚೆ ಇಂಚೆ ಏನು ಪಕ್ಷತಾಪ ಅವನುಂಡು ಪಾಯ್ಸನ್ ತೆತ್ತೊಂದು ಎಂಕಿತೆ ಬಂಜಿವೇನೆ ಅಂದ್ರು ತಡಿಪಿ ಎಂಜಿನ ಪೊಲೀಸಲ್ಲಿ ಸರಳಾವತ್ತು ಬೇತ ದಾಯ್ತಾಲ್ ಪಡ್ತೀರಿ ಬೇತ ದಾಲ ಚೀರ ಅಂದು ಬಂಡೆ ಸರಳಾದ ಬಂಡೆ ಪೊಲೀಸರು ಮುಗಿತ್ತೇರು ಸಾಕು ಪಂಡಿರು ಉಂಟು ಬರ್ಕೊಂಡು ಜಿತ್ಸು ಎಂಕ್ಲೆದು ಮುಂದಿನ ಲೈಫ್ ಆಯ್ನೆ ಎಂಕ್ಲೆಗೆ ಮಗಲು ಕೊರ ಲೈಫ್ ನಾನು ಎಂಕಲ ಇಡೀ ಗುಂತುಂಡಾತಿ ಚೇತನ್ ಅವರ ಮನೆಯಲ್ಲಿ ಪರಿಸ್ಥಿತಿ ಭಿನ್ನವಾಗಿದೆ. ಅವರು ಎಲ್ಲರೂ ಕೂಡ ಕಣ್ಣೀರಿಡ್ತಾ ಇದ್ದಾರೆ. ಅವರ ತಂದೆ ಇದ್ದಾರೆ ಪುರುಷೋತ್ತಮ ಗೌಡರು. ಸದಾ ಚೇತನ್ ಜೊತೆಗಿರ್ತಾ ಇದ್ದಂಥದ್ದು, ಬಹಳ ಆಪ್ತವಾಗಿದ್ದಂಥದ್ದು ತಂದೆಯ ಜೊತೆ ಅನ್ನುವಂಥದ್ದು. ಕೋಡೆದ ಘಟನೆ ನಿಕ್ಲೆ ಗೊತ್ತಾಯೇನೆ ಎತ್ತು ಕೊಡ್ತು ಮುರಣಿದ ಫೋನ್ ಮಲ್ತಿದ್ದಾರ ಎಂಕ್ ಫೋನ್ ಮಲ್ತಿತ್ತಿ ಅವ್ಲು ಆರ ನಂಬರ್ ಅದು ಬೇತ ನಂಬರ್ ಫೋನ್ ಮಲ್ತಿತ್ತಿ ಇಂಚೆಂಚ ಎಂಕಲ್ಲ ಎಣ್ಣ ಪೈಲರ ಅಂಡು ಏನು ಎತ್ತ ಸತಿ ಪ್ರಯತ್ನ ಮಾಡಿ ಕೊತ್ತೊಂಡ್ರ ಆಕ ಒಪ್ಪಿಗೇರು ಮಂಡಿ ಐಕೆ ದಾ ಈ ಇಂಚಿನ ಪುರ ಮಲ್ಪೊಳ್ಚಿ ಮಾರ ಈ ಇಲ್ಲಡೆ ಬಲ ಕುಳ್ದು ಪಾತೆ ಮಲ್ಪಗಾಕಂಡ ಬಂಡೆ ಬೈಕ್ ಮುಮ್ಮೆನ ಕತ್ತು ನಡತ್ತು ಹೋದಾದಿತ್ತು ಬಾಯಿ ಬುಕ್ಕದಾಯ್ತು ಅದಾತುಂಡು ಎಂಕ್ಲೆಗೆ ಏರ್ಲೇಕಿರಿ ಆಕಲ ಕಡಿಟ್ಟೆ ಉಳ್ದೇರು ಎಂಕ್ಲೆ ಏರ್ಲ ಬಿಡ್ತೀನಿ ದೇವರ ದಯತ್ತು ಯಾವ ಬಿಡ್ಚಿ ಈಚೆ ಬಂಗಾರು ಇಲ್ಲು ಕಟ್ಟಿದ ಜೋಕ್ಲೆಗೆ ಎಡ್ಡ ಸಾದಿ ಕೊಡಕ್ಕಂದು ಪುಟ್ಟಿನೆಡ್ದಿಂಚಿ ಬಂಗ ಮತ್ತೆ ಮಲ್ತು ನಮ್ದು ಅಪ್ಪ ಮರಗಳತ್ತು ಎಂಕಲ್ನ ಅಪ್ಪ ಮರಗಳತ್ತು ಎಂಕುಲ ಬೆಂದದು ಮಲ್ತುನ ಈತ ಇವೊಂದು ತಿತ್ತಿಗೆ ಬರಾಣಗ ಇಂಚೆ ಪುರ ಆಡತ್ತ ಇಂಕ ಬಾರಿ ಬೇನೆ ಬೇಚಾರ ಒಂದು ಎಂಚ ಒರಿ ಪೋಲೆಣ್ಣ ಮಗನು ಎಂಚ ಸಾದಿಗೆ ಬರುವ ಏನಣ್ಣ ನಿಕ್ಲ ಬಿಟ್ಟಿ ಯಾರು ಲವ್ ಮಲ್ತೊಂದಿತ್ತು ಒಬ್ರು ಗೊತ್ತಿತ್ತು ನನಗೆ ಗೊತ್ತಿತ್ತು ಆಯ್ ಪಣಾಯನ ಮೊಬೈಲ್ ತುಳ ಪೂರ ಗೊತ್ತಾಪನು 7 ವರ್ಷ ಮಲ್ತು ಇಂತೆ ಮೆಸೇಜ್ ಗಿಸೇಜ್ ವಾಟ್ಸಪ್ ಪೂರ ಈ ತಿಕ್ಕು ಐಟಿ ಮೊಬೈಲ್ ಡಿಪ್ಪು ಅವತ್ತು ಮೊಬೈಲ್ ಎಂಕಲ್ ಡೆಜ್ಜಿ ಪೊಲೀಸಗಳು ಇರೇಗದಾಲ ಪಂದೊಂತೇನು ಎಂಡ ಬಣ ಅಪ್ಪೆರ ವನಂಪಿ ಅಕ್ಲೆ ಎಂಡ ವನಪಿರು ಐನ್ ಕೇಳು ನಾತಿ ಎಂಡ ఏంటి అవి ఇంచెಲ್ಲ మంతు ఇంతే పండిత పాతిర్పలి ఎంక పల్లె ఇత్తే బొట్టు మధ్య ఒడు బుక్క మల్పలి అన్న పాతిర్పాడ పల్లె ఆడ ఉంటు ఇంచె ಆಯ್ ದಾದ ಮಂತೊಂದಿತ್ತು ಬೇರೆನೆ ಆ ಮೆಕ್ಯಾನಿಕಲ್ ತ್ರೆ ಡಿಪ್ಲೊಮಾ ಅಂತ ಬೋಲು ಎಲ್ತೆ ಮುಗಿರೆಡಿ ಐದುಕ್ಕ ಶೋರು ಮುಡಿತ್ತೆ ಕೊಂಚ ಆಜಿ ತಿಂಗಳಾನ ಐದುಕ್ಕ ಬ್ಯಾಂಗ್ ಮೂಲ 5 ವರ್ಷ ಬಿದ್ದು ಬ್ಯಾಂಗ್ಳೂರು ಬೇ ಅಲ್ಲಿ ಟೊಯೋಟಾ ಕಂಪನಿ ಬಿಡದಿ ಇದು ಬ್ಯಾಂಗ್ಳೂರು ದೇಪ ಬತ್ತರೆ ಅವು ಹಿರೇಪ ಬತ್ತ ಅಂದ್ರೆ ಇಂಕ್ಲೆಲ್ಲ ಗೊತ್ತಿದ್ದು ಮುರಾಣಿ ಅಲ್ತಿತ್ತೆ ಇಂಚೆ ಆಡತ್ತ 5 ಅಡಿನಗು ದುಂಬು ಬತ್ತೇನಾ ಮುಜಿನಗು ದುಂಬು ಬತ್ತೇನೆ ಗೊತ್ತು ಇಲ್ಲಡೆ ಬೈಜ್ಜಿ ಇದು ಇಲ್ಲಡೆ ಬತ್ತಿಜ್ಜಿ ಬಾಯ್ ಫೋನ್ ಮಲ್ಪನೇ ಗೊತ್ತು ಇಂಕ್ಲೆ ವಿಷಯ ಬ್ಯಾಂಗ್ಳೂರು ಹುಡುದು ಸೀದಾ ಬೀಸರೋಡು ಅಂಚಿಗೆ ಎಂದೇ ಗೊತ್ತಿಜ್ಜಿ ಅನ್ಪುನಲಗೆ ಎಂದಿಗೆ ಇರಲ್ಲ ಒಯ್ಟೆ ಬತ್ತದೆ ಒಯ್ಟೆ ಪೋತೆ ಎಂದು ಗೊತ್ತಿಜ್ಜಿ ಇಂಕ್ಲೆ ಗೊತ್ತಿಪ್ಪುಂಟ ಬ್ಯಾನ್ ಬಿಟ್ಪೇನೆ ಪತ್ತೊಂಜನ ಕುಲ್ಲದ ಪನ್ಪುಜನ ಒಂದು ಒಳ್ಳೆ ವಿಷಯನೇ ಇಂಕ್ಲೆ ಗೊತ್ತು ತಂದೆ ನಡ್ತು ಹೋಯ್ನ ಕರ್ತೆ ಬ್ಯಾಂಗ್ಳೂರು ಹುಡುದು ಸೀದಾ ಇಡೇ ಬತ್ತಿನ ಇಡೇ ಬರ್ಪೇನೆ ದಾನೆ ಬತ್ತನ ಒಂದು ಕೇಂದ್ವೆ ಆಯ್ತು ದುಂಬು ಅಡಿ ದುಂಬು ಬತ್ತಿತ್ತಿಡಿ ಏನು ಕೇಂದ್ವೆ ದಾಯ್ ಬತ್ತನ ಒಂದು ಕೇಂದ್ವೆ ಆಯ್ ಬತ್ತನ ವಿಷಯನೇ ಗೊತ್ತಿದ್ದೆ ಇಂಕ್ಲೆ ಇತ್ತೆ ಮುರಣಿದ ಘಟನೆ ಬುಕ್ಕ ಮಲ್ತಿನ ಅಂದು ಐದು ಬುಕ್ ಆನಿ ಬಯ್ಯದು ಮಲ್ತಿನ ಇಂಪಿಂಚ ಆಡು ಇಂಚಿಂಚ ಮಲ್ತೆ ಏಳ್ನ ಎಣ್ಣೆ ಆಯ್ತು ಡ್ಯಾಂಡಿ ಏಳ್ನ ಸೈಯರ್ನ ಏಳ್ನ ಸೈಪ್ ನಾಲ್ಲ ಸೈಪುಣ್ಣ ವಂಡಿ ಬೊಟ್ಟಿ ಎಂಕಲ ಜೀವನದ ವಂಡಿ ಕಾಂಟ್ರಾಕ್ಟ್ ಇತ್ತೀರ ಬೊಕ್ಕಲ ಮಲ್ತೊಂದಿತ್ತಾರೆ
ಇಜ್ಜಿ ಐಟಕ್ಕೆ పోయిన ಸ್ವಿಚ್ ಆಫ್ ಆಯ್ತು ಮೊಬೈಲ್ ಇಜ್ಜಾಡಿ ಬುಕ್ಕ మనదని బొల్పు పోను అల్తి కూడా ఇలాంటి ఇంచి ఇంచి అయిన పక్షతాప అవునుండి పాయిజన్ తెతొంది ఇంకితే బంజి వేన అందు తడిపి ఎంజినాల పోలీసులు సరళ బెత్తి దాయితాల పర్తి బెత్తి దాల చీరందు అంటే సరళ వండే బెత్తి దాల వండి అప్ప పోలీసులకు ఇచ్చారు నాకు పండి అంతలా వర్క్ ఉంది ಇತ್ತೆ ಆರು ಈರ್ಲಾರ್ಲ ಒಟ್ಟುಗು ಪಿದೆ ಪೋಪಿದಾರು ಅವು ಪೂರ ಎತ್ತಂದು ಎರಡಂತೂ ಪನ್ಪೇಜ್ ಇಜ್ಜಿ ಅಂಡ ಪನ್ಪುನ ಅಂತ ಪಾತಿನ ಕಮ್ಮಿ ಏನಡ ಆಲ್ರೆಡಿ ಜಾಸ್ತಿ ಪನ್ಪುನ ಅಮ್ಮಡ ಎಂಡ ವಾಯ್ಸ್ ಅಲೆ ಪನ್ಪುಜಿ ಇಲ್ಲ ಬಾಕಿ ದೇಶ ಅನ್ಪೇ ನೆನ್ಪುರ ಅನ್ಪೇಜಿ ಇರ ವಿಡಿಯೋ ತುಯ್ಯಾರ ಓ ಅಂದವು ಟಿವಿಟ್ಲ ಪೂರ ಬರ್ತದತಿ ತುಯ್ಯೆ ಅವು ತಪ್ಪೆ ಅವು ತಪ್ಪಂತ ಏನು ಪನ್ನಡ ತೂನಗ ಅಂಚೆ ತೋಜುಂಡೆ ತಪ್ಪುದ್ರೆ ಕಡೆ ಅಂಡ ದೈತಾನ ಅನ್ಎಕ್ಸ್ಪೆಕ್ಟೆಡ್ ಅನಿವಾರ್ಯತೆನ ದೇವೇರ್ನ ಅನುಗ್ರಹಣ ಗೊತ್ತಿಚ್ಚಿ ಇಡೀ ಇರ್ಲು ಇರ್ನ ಮಿಸಸ್ ಪಂಡೇರು ಇಡೀ ಇರ್ಲು ನಡು ನೀರು ಎಂಕ್ಲೇನ್ ಬಿಡ್ತು ಪೋಯಿ ನಂದು ನಂದು ಜಿತ್ಸೂರು ಎಂಕ್ಲೆದು ಮುಂಚಿನ ಲೈಫ್ ಆಯ್ನೆ ಎಂಕ್ಲೆ ಮಗಲಿಡ್ ಕೊರ ಲೈಫ್ ನಾನು ಎಂಕ್ಲೆ ಇಡೀ ಗುಂತುಂಡಾತಿ ಸಾಲೆಚ್ಚಿ ಮಗಲ್ನ ಎಂಗೇಜ್ಮೆಂಟ್ ಆತಂದು ಮತ್ತೆ ಎಲ್ಲ ಡಿಸೆಂಬರ್ 14 ದಿನ ಫಿಕ್ಸ್ ಆತು ಮದ್ವೆಗೆ ಆರು ಅಕ್ಕ ನಿಖಿಲ್ ಪೂರ ಅವರ ಬುದ್ಧಿವಾದ ಪಂತರ್ ತುಂಬುಲ ಅಂದ ಪಂತ ಕುಲದು ಪಾತಿ ಮಲ್ಪುಕಂದು ಪಂಡಿತ್ತಾಡು ದಾದ ಸಮಸ್ಯೆ ಆದಿತ್ತು ಲವ್ ಸಮಸ್ಯೆ ಎಂಚಿನ ಒಂದು ಗೊತ್ತು ಎಂಕುಲ ಗೊತ್ತು ಜಾವ ಆಕ್ಲೆ ಅಂಚಿನ ಪಾತ್ರ ಎಂತಿರ ಆಕ್ಲೆ ಎಂಚಿನ ಪಾತ್ರ ಎಂಕುಲ ಗೊತ್ತು ಜಾಯ ಪಂತಲ್ಲ ಇದ್ದೇನಡ ಇತ್ತೆಂಚೊಲ್ಲೆರಿಗೆ ಬೇರೆ ಅಲ್ಲಿ ಹಾಸ್ಪಿಟಲ್ ಉಳ್ಳೆ ಅದಕ್ಕೆ ಎಂದುಕೊಂಡ್ರೆ ವಂಡಿ ಆಧಾರ್ ಕಾರ್ಡ್ ಆಯುಷ್ಮಾನ್ ಕಾರ್ಡ್ಲ ಪದ ರಂಡಿ ಏಸಿ ಪೂರ್ ಮತ್ತೆ ರೀತಿಯ ಬಲೆ ಹಂಡಿ ಪೂರತ್ತಿತ್ತು ಮತ್ತೊಂದು ಪರಿಸ್ಥಿತಿ ಕೈ ಮೀರಿದೆ ಘಟನೆ ಆಗಿದೆ ಘಟನೆ ಆದ ನಂತರ ಆತ ಕರೆ ಮಾಡಿದೆ ಆದರೆ ಆತ ಊರಿಗೆ ಬಂದದ್ದು ಅವರಿಗೂ ಕೂಡ ಗೊತ್ತಿಲ್ಲ ಅನ್ನುವಂಥದ್ದು ಹೇಳ್ತಿದ್ರೆ ಪುರುಷೋತ್ತಮ ಗೌಡರು ನಮ್ಮ ಜೊತೆಗೆ ಮಾತನಾಡಿದ್ದಾರೆ ಜೊತೆಗೆ ಆತ ಮಾಡಿದ ತಪ್ಪು ಆದರೆ ಯಾಕಾಗಿ ಆಯಿತು ಅನ್ನುವಂಥದ್ದು ಗೊತ್ತಿಲ್ಲ ಕೈ ಮೀರಿ ಆಗಿದೆ ಪರಿಸ್ಥಿತಿ ಹೀಗಾಗಿದೆ ಒಂದು ವೇಳೆ ಹಾಗಾಗದೇ ಇರ್ತಿದ್ರೆ ಏನಾದರೂ ಅದನ್ನೆಲ್ಲ ಮಲ್ತದವರ ಅಂದೆ ಇವಾಗ ಒಟ್ಟಿಗೆ ಮಲ್ಪಳಚಿರ ಅಕ್ಕಲ ಒಟ್ಟಿಗೆ ಮಲ್ತ ಸಮಸ್ಯೆ ನಿಜಾತಿ ಮುಗಿಲ್ಲ ಮಲ್ತು ಲೈಕ್ ಒಂಚೂರು ಅಕ್ಕಲ್ಲ ಒಂಚೂರು ಸಪೋರ್ಟ್ ಮಲ್ಪುಡಿತು ಮಲ್ತಿದ್ದೀರ ಎಂಕುಲು ಬಂದು ಇತ್ತು ಇದು ಪುರುಷೋತ್ತಮ ಗೌಡರ ಮಾತು. ಪುಷ್ಪರಾಜ್ ಶೆಟ್ಟಿ ಜೊತೆಗೆ ದಾಮೋದರ ದೊಂಡೋಲೆ, ಸುದ್ದಿ ನ್ಯೂಸ್, ಬೆಳ್ತಂಗಡಿ.